ಶ್ಲೋಕ 14 ತಥಾ ಶ್ವೇತೈರ್ಹಯೈಯುಕ್ತೆ ಮಹತಿ ಸ್ಯಂಧ್ಯನೆ ಸ್ಥಿತೌ ಮಾಧವ ಪಾಂಡವಾಶ್ಚೈವ ದಿವ್ಯೌ ಶಂಖೌ ಪ್ರದದ್ಮತುಃ. ಕೌರವ ಸೈನ್ಯದ ಕಡೆಡ್ದು ಪಿತಾಮಹ ಭೀಷ್ಮರು ಶಂಖ ಉದ್ಘೋಷಣೆ ಮಲ್ತಿಬುಕ್ಕ ಎದುರು ಪಕ್ಷಡು ಬೊಳ್ದುದ ಕುದುರೆನ ಕಟ್ಟಿನ ಮಹಾರ ತೊಟ್ಟಿಪ್ಪುನಂಚಿನ ಮಾಧವ ಪಾಂಡವಾಶ್ಚೈವ ಶ್ರೀಕೃಷ್ಣೇ ಬುಕ್ಕ ಅರ್ಜುನೆರ್ಲ ದಿವ್ಯ ಶಂಖಂ ಪ್ರದದ್ಮತು ತನ್ನ ದಿವ್ಯವಾಯಿನಂಚಿನ ಶಂಖೊಲೆನು ಉರಿಪ್ಪೆರು. ನನದುಂಬು ಬರ್ಪಿನಂಚಿನ ಶ್ಲೋಕಡು ಮಾತೆರ್ಲ ಗಲಸಿನಂಚಿನ ಶಂಖದ ಪುದರನು ಪನ್ಪೆರು. ಶ್ಲೋಕ 15 ಪಾಂಚಜನ್ಯಂ ಹೃಷಿಕೇಶೋ ದೇವದತ್ತ ಧನಂಜಯಃ ಪೌಂಡ್ರಂ ದದ್ಮೌ ಮಹಾಶಂಖಂ ಭೀಮಾ ಕರ್ಮಾ ವೃಕೋದರಃ. ಶ್ರೀಕೃಷ್ಣನ ಶಂಖದ ಪುದರು ಪಾಂಚಜನ್ಯ, ಅರ್ಜುನನ ದೇವದತ್ತ ಬುಕ್ಕ ಭೀಮನ ಪೌಂಡ್ರಕ ಪನ್ಪಿನ ಶಂಖೊಲೆನು ಉದ್ಘೋಷಣೆ ಮಲ್ಪೆರು. ನಮ್ಮ ಜೀವನಡ್ಲ ನಮ್ಮ ದಾದಾಂಡಲ ಕಾರ್ಯ ಮನ್ಪೊಡಾಂಡ ನಮ್ಮನೆ ಮೋಟಿವೇಶನ್ದ ಧೈರ್ಯದ ಶಂಖ ಉರಿಪೊಡಾಪಡು. ಕೆಲವರಿಗೆ ದೇವೇರನ ನಂಬಿಕೆ, ಕೆಲವರಿಗೆ ಸಂಗೀತ, ಅಂಚನೆ ಕೆಲವರಿಗೆ ಅಪ್ಪ ಅಮ್ಮನ ಆಶೀರ್ವಾದ, ಇಂಚ ಒವ್ವಾಂಡಲ ಎಡ್ಡೆ ಬಗೆಟ್ಟು ಆ ಶಂಖನ ನಮನೇ ಆಯ್ಕೆ ಮಲ್ಪೊಡೊಂದು ಈ ಶ್ಲೋಕದ ಅರ್ಥ ಪನ್ಪುಂಡು. ಶ್ಲೋಕದ ಕುಡೊಂಜಿ ವಿಶೇಷತೆದಾದ ಪಂಡ ಮೂಲು ಪ್ರತಿಯೊರಿಯನಲ ವಿಶೇಷ ಪುದರಲೇನು ಗಲಸದೇರು. ಕೃಷ್ಣಗ್ ಹೃಷಿಕೇಶ ಅಂತ ಪನ್ಪೇರು. ದಾಯಪಂಡ ಮಾತಾ ಇಂದ್ರಿಯದ ಒಡೆಯ ಅಂದು. ಮಾತ ಜೀವಿಲು ಆರನ ಅವಿಭಾಜ್ಯ ಅಂಗೊಲು ಒಂದು. ಪ್ರತಿಯೊರಿಯನ ಇಂದ್ರಿಯನ ನಿಯಂತ್ರಣ ಮನ್ಪುನಂಚಿನ ತಾಕತ್ತು ಶ್ರೀಕೃಷ್ಣಗುಂಡು. ತನ್ನ ಬೇತೆ ಬೇತೆ ಎಡ್ಡೆ ಕಾರ್ಯಗೂ ಅನುಗುಣವಾದ ಕೃಷ್ಣಗ್ ಬೇತೆ ಬೇತೆ ಪುದರುಂಡು. ಉದಾರ್ಮಿಗ್ ಮಧು ಪನ್ಪಿನ ರಕ್ಕಸನ ಕೆರ್ದು ಮಧುಸೂದನ, ಕೈಕಂಜಿಲ್ನೊಟ್ಟಿಗೆ ಇತ್ತದು ಅವೇನು ಪೊರ್ಲುಡು ತೂವೊಂದಿತ್ತಿನಂಚಿನ ಗೋವಿಂದ, ವಸುದೇವನ ಮಗೆ ಆಯ್ನೆಕ್ ವಾಸುದೇವ, ಅಂಚನೆ ದೇವಕೀ ನಂದನ, ಯಶೋಧಾನಂದನ, ತನ್ನ ಜೋಸ್ತಿ ಅರ್ಜುನನ ಸಾರಥಿ ಆಯ್ನೆಕ್ ಪಾರ್ಥಸಾರಥಿ. ಇಂಚ ಸುಮಾರು ಪುದರುಂಡು. ನನ್ನ ದುಂಬುಲ ಅವು ಬರ್ಪುಂಡು. ಅಂಚನೆ ಮುಲ್ಪ ಅರ್ಜುನಗ್ ಧನಂಜಯ ಅಂದು ಎತ್ತಿದರು. ತಾಯಿಪಂಡ ಅಣ್ಣನಕ್ಲು ಮಂತಿನ ಸುಮಾರು ಯಾಗಲೆಗ್ ಅರ್ಜುನೆ ಧನ ಸಹಾಯದ ಅಗತ್ಯ ಮಲ್ತು ಕೊರ್ದಿಪ್ಪೆ. ಅಂಚ ಅರ್ಜುನೆ ಧನಂಜಯೆ ಬುಕ್ಕ ಭೀಮಗ್ ವೃಕೋದರ ಅಂದು ಎತ್ತಿದರು. ದಾಯಪಂಡ ಅಸಾಧಾರಣವಾಯಿನಂಚಿನ ಸಾಹಸ ಮಂತೊಂದಿತ್ತೆ. ಬುಕ್ಕ ಮಾತೆರೆಡ್ದ ಜಾಸ್ತಿ ತಿನ್ನೊಂದಿತ್ತಿನ ಭೀಮನ ತಾಕತ್ತಿಗ್ ಭೀಮಗ್ ವೃಕೋದರ ಅಂದಲ ಪನ್ಪೆರು. ಇಂಚ ಅಕುಲಕುಲು ಯುದ್ಧದ ಆರಂಭಗ್ ಶಂಖ ಉರಿಪೆರು.